ಜೈಕಿಡ ಫಿಲ್ಮ್ಸ್ ತೋದುಪುರಂಚಿನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ನಾನು ವಿಶ್ವನಾಥ್ ಕೋಡಿಕಲ್. ತುಳು ಚಿತ್ರರಂಗದ 155ನೇ ಸಿನಿಮಾ ನಾನ್ ವೆಜ್ನಿ ರಿಲೀಸ್ ಆತಲು ಬಲೆ ಸಿನಿಮಾ ತೂರಿನ ಪ್ರೇಕ್ಷಕರು ಫಸ್ಟ್ ಡೇ ಫಸ್ಟ್ ಶೋದ ರಿಯಾಕ್ಷನ್ಸ್ ದಾದಕೋರ್ ಪೇರು ಬಂದದ್ದು ಕೇನಿಗ 1975 ಏನು ಅಡ್ವೊಕೇಟ್ ಕಳ್ಳಿಗೆ ತರ್ನ ಶೆಟ್ಟಿ 1975 ಸಿನಿಮಾ ತೂತುಜಿ ಪ್ರಕಾಶನ ಬರೋದು ಬತ್ತೆ. ಬಟ್ ಆರ್ ನಮ್ಮ ಮಗನ ಫೇಶಿಯಲ್ ಆ್ಯಂಡ್ ಹೈ ಆ್ಯಂಡ್ ಸ್ಪೇಷಿಯಲ್ ಎಕ್ಸ್ಪ್ರೆಸ್ ಫ್ಯಾಂಟಾಸ್ಟಿಕ್. ಆಲ್ ದ ಬೆಸ್ಟ್ ಬಂದದ್ದು ಬತ್ತೆ. ಬಾರಿ ಎಡ್ಡೆ ಒಂಜಿ ಎಡ್ಡೆ ಮೂವಿ ಮಾತೆರ್ಲ ತೂವೊಲಿ ನಮ್ಮಂಡೆ ಕಾಮಿಡಿ ಮೂವಿ ಓಲ್ಲ ಬೋರ್ ಆಪುಜಿ. ನಮ್ಮ ಪ್ರಕಾಶ್ ತುಮಿನಾಡು ಪಕ್ಕ ಆತರ್ ಪ್ರಕಾಶ್ ಎಡ್ಡೆ ಆ್ಯಕ್ಟಿಂಗ್ ಮಲ್ತೇರು ಪಕ್ಕ ಸುಹಾಸ್ ಶೆಟ್ಟರ್ನ ನಿರ್ದೇಶನ ಓಕೆ ಎಂಜಾಯ್ ಮಲ್ಪೊಳ್ಳಿ ಆ್ಯಂಡ್ ಫಸ್ಟ್ ಹಾಫ್ ಸೆಕೆಂಡ್ ಹಾಫ್ ಓಕೆ ತೊಂದರೆ ಇಜ್ಜಿ. ಆಲ್ ದಿ ಬೆಸ್ಟ್. ಸಿನಿಮಾ ಸೂಪರ್ ಇತ್ತು. ನಾನ್ ವೆಜ್ ಅಂತ ಫುಲ್ಲು ಕಾಮಿಡಿ ಇತ್ತು ಮತ್ತು ಮೆಸೇಜ್ ಇತ್ತು ಸ್ವಲ್ಪ ನಮಗೊಂದು ಸೋಗದು ಯಾನ್ ಸತ್ಯವನ್ಪೆ ಯಾನ್ ಎತ್ತೋ ಪಿಚ್ಚರ್ ಬಂದ ಬೇತಿನ ಸ್ಟೈಲ್ ಇಂಚೇನೆ ಬರೋಡು ಅಪ್ಪ ಜನಕ್ಕೂ ತೋಂದು ಪೇರು ನಾನ್ ವೆಜ್ ಬಾರಿ ಗಮ್ಮತ್ತನ್ ಮೂವಿ ತೆಲ್ತು ಬಚ್ಚಿಂಡು ಎಂಗ್ಲೆಗ್ ಫಸ್ಟ್ ಹಾಫ್ ಸ್ಪೆಷಲಿ ನಮ್ಮ ಟೀನೇಜ್ ಡೇಸ್ ಪೂರ ಎಕ್ಸ್ಪ್ಲೋರ್ ಮನ್ಪುನೇನು ಬಾರಿ ಶೋ ಕೊಡು ತೋಜಾರು. ಅಂಚನೆ ಪ್ರಕಾಶ್ ಅಣ್ಣನ ಆ್ಯಕ್ಟಿಂಗ್ ಮಸ್ತ್ ಖುಷಿ ಆಂಡ್ ಅದೇನು ಕನ್ನಡ ಮೂವೀಸ್ ಪೂರ ತೂಪ ಆಂಡ ತುಳು ಮೂವಿ ಒಂಜಿ ಫುಲ್ ಫ್ಲೆಜ್ಡ್ ರೋಲ್ಡ್ ನಿಕ್ಲೆಗ್ ತೂಯಾರು ತಿಕ್ವೇರು ಪ್ರಕಾಶ್ ಅನ್ನೆ ಮಾತೆಲ್ಲ ಬತ್ತ ತೂಲೆ ನಾನ್ ವೆಜ್ ಒಳ್ಳೆದಿತ್ತು, ಒಳ್ಳೆ ಮೆಸೇಜ್ ಬಂದಿದೆ. ಅದು ಮೇನ್ ಒಳ್ಳೆದಾಗಿದೆ, ಚೆಂದಾಗಿದೆ, ಒಳ್ಳೆದಾಗಿದೆ, ತುಂಬ ಚೆಂದ ಇತ್ತು. ಸೂಪರ್ ಆ್ಯಕ್ಟಿಂಗ್, ಕಾಮಿಡಿ ಸೀನ್ಸ್ ತುಂಬ ಬೋರ್ ಆಗದೆ ಇತ್ತು, ಪೂರ್ತಿ ಕಾಮಿಡಿ ಇತ್ತು, ಸಖತ್ತಾಯಿತು, ಖುಷಿ. ಇಲ್ಲಿ ತಪ್ಪಾಗದೆ ಅಂದರೆ ತಪ್ಪಾದದನ್ನು ತಿದ್ದುಕೊಳ್ಳುವಂಥ ಇದು ಸಹ ಇತ್ತು ಅದರಲ್ಲಿ, ಅದೇ ಇಷ್ಟ ಆಯಿತು. ಥ್ಯಾಂಕ್ ಯು. ಅಂದರೆ ಮಕ್ಕಳಿಗೆ ಸರಿಯಾಗಿ ಮಾಹಿತಿ ಕೊಡಬೇಕು. ಸಣ್ಣದಿರುವಾಗಲೇ ಸರಿಯಾಗಿ ಅವರಿಗೆ ಸಂಸ್ಕಾರ ಎಲ್ಲ ಕೊಟ್ಟರೆ ಅಂದರೆ ಅದು ಮೀನಿಂಗ್ ಉಂಟು ವೆಜ್ ಅದು ನಾನ್ ವೆಜ್ ಅಂತೇಳಿ ಸ್ವಲ್ಪ ಅಂದರೆ ಅದರಲ್ಲಿ ಸಹ ಅರ್ಥ ಆಚೆ ಈಚೆ ಆಗ್ತದೆ. ನಾವು ಸರಿಯಾಗಿ ಅರ್ಥ ಮಾಡ್ಕೊಳ್ಬೇಕು. ಥ್ಯಾಂಕ್ ಯು. 99% ಸಕ್ಸಸ್ ಆಗಲಿ. ಯಾವ ಫಿಲ್ಮಲ್ಲೂ 99 ರೂಪೀಸ್ ಇಡಲಿಲ್ಲ. ಇವ್ರು 99 ರೂಪೀಸ್ ಇಟ್ಟಾಗಲೇ ಇದು 99% ಸಕ್ಸಸ್ ಆಗಿದೆ. ಜೈ. ಎಡ್ಡೆ ಮೂವಿ ದಾದ ಪಂಡ ಒಂಜಿ ಆ ಯೂತ್ಗೂ ಅಕ್ಲೆಗೆ ಒಂಜಿ ಆ ಗ್ರೋಯಿಂಗ್ ಏಜ್ಡ್ ಅಕ್ಲೆಗೆ ಪಕ್ಕ ಒಂಜಿ ಟ್ರೈನ್ ಮಲ್ಪೋಡು ಪೇರೆಂಟ್ಸ್ ಅದು ಪನ್ಪುನ ಒಂಜಿ ಎಡ್ಡೆ ಕಂಟೆಂಟ್ ಕೊಡ್ತೇರು. ಫಸ್ಟ್ ಹಾಫ್ದು ಸೆಕೆಂಡ್ ಹಾಫ್ ಕಂಟೆಂಟ್ ಆ ಟ್ರಾನ್ಸಿಷನ್ ಸ್ಪೆಷಲಿ ಡಿರೆಕ್ಷನ್ ವೈಸ್ ಅವಾರ್ಡ್ ಬೊಕ್ಕ ಹೀರೋ ಬೊಕ್ಕಾರ್ನ ಪ್ರಕಾಶ್ ತುಮಿನಾಡ್ನ ಅಕ್ಲ ಬಾಂಡಿಂಗ್ ಅಕ್ಲ ಎಂಚಿನ ಕಂಟೆಂಟ್ ಕೊಡ್ತಾರೆ. ಅವ್ರು ಎಂಚ ಅಕ್ಲೇನು ಸರಿದಾರಿ ಕೊಂಡ್ಪೋಡು ಪನ್ಪುನ ಒಂಜಿ ಅವು ಎಡ್ಡೆ ಕಂಟೆಂಟ್ ಕೊಡ್ತೇರು. ಇಟ್ಸ್ ಓವರ್ ಆಲ್ ಎ ವೆರಿ ನೈಸ್ ಮೂವಿ. ಓಕೆ ಓಕೆ, ತುಂಬ ಚೆನ್ನಾಗಿದೆ, ಕಾಮಿಡಿ ಬರೋ ಮಸ್ತ್ ಲಾಸ್ಟ್ ಇದೊಂದು ಹಾಫ್ ಆನ್ ಅವರ್ದು ಮೂವಿ, ಅದು ಒಳ್ಳೆ ಮೆಸೇಜ್ ಕೊಟ್ಟಿದ್ದಾರೆ. ಅಂದರೆ ಕಾಮಿಡಿಗೆ ಕಾಮಿಡಿ ಸಹ ಉಂಟು ಮತ್ತು ಬೇಜಾರಿಗೆ ಬೇಜಾರು ಸಹ ಕೊಟ್ಟಿದ್ದಾರೆ. ಒಳ್ಳೆ ಆಗಿದೆ, ಸೂಪರ್ ಆಗಿದೆ, ಬೋರಿಂಗ್ ಏನಿಲ್ಲ, ಎಲ್ಲ ನ್ಯಾಚುರಲ್ ಆಗಿ ಆ್ಯಕ್ಟಿಂಗ್ ಮಾಡಿದ್ದಾರೆ. ಭಾರಿ ಶೋಕಾಗ್ತದೆ. ಒಂದು ಹೊಸ ಪ್ರಯೋಗ ತುಳುಟು ಭಾರಿ ನಾಟ್ ರೆಗ್ಯುಲರ್ ಮೂವಿ, ಭಾರಿ ಖುಷಿ ಆನಿಗ್ಲಿ. ಅದು ಎಡ್ಡೆ ಮೆಸೇಜ್ ಉಂಟು, ಒಂಜಿ ಮಾರಲ್ ಉಂಡು ನೆಟ್ ಪಂಡ ರೆಗ್ಯುಲರ್ ಮೂವಿ ಹತ್ತೊಂದು ಹೆಂಗೆ ಭಾರಿ ಖುಷಿ. ಅವೇ ಎಡಿಟಿಂಗ್ ಅಂತೂ ಭಾರಿ ಸೂಪರ್ ಬರ್ತಾನೆ, ಆ್ಯಕ್ಟಿಂಗ್ಲೇ ಸೂಪರ್ ಮಾಡ್ತಾರೆ ಮಾತಾಡ್ತಾರೆ. ಪ್ರಕಾಶ್ ತುಮಿನಾಡ್ ಬಾರಿ ಶೋಕ್ ಮಲ್ತಿದ್ದೇವೆ, ಆ್ಯಕ್ಷನ್ ಬಾರಿ ಲೈಕು ಬಾರಿ ಶೋಕ ಆತುಂಡು. ಪ್ರಕಾಶ್ ಪಾಂಡೇಶ್ ನಿರ್ಮಾಣದ ಸೂರಜ್ ನಿರ್ದೇಶನದ ಯಾನಿನ್ನೆ ನಾನ್ ವೆಜ್ ಅಂತ ಬಂದ್ಬಿಟ್ಟಿಗೆ ಮೇ ಬಿ ಒಂಚೂರು ಸೀಟ್ ಕುಲ್ರೆ ಹಾಟ್ ಆಪುಣ ನೆನ್ನೆ. ಬಟ್ ಇಟ್ಸ್ ಎ ಫ್ಯಾಮಿಲಿ ತೂಪುನಂಚಿನ ಎಡ್ಡೆ ಸಂದೇಶ ಬಿದ್ರ ತೂಲೆ ಎಡ್ಡೆ ಮೆಸೇಜ್ ಉಂಟು, ಖುಷಿ ಉಂಟು, ಎಂಜಾಯ್ ಜನ್ರೇಷನ್ಗೆ ಒಂದು ಎಡ್ಡೆ ಮೆಸೇಜ್ ಉಂಡು, ಖುಷಿ ಅಂಡು ಮೂವಿ ತುಳುಟು ಏತೋ ಟೈಮ್ ಬೊಕ್ಕ ಹಿಂಚಿತ್ನ ಮೂವಿ ಬರ್ಪುನೆ. ನೈಸ್ ಮೂವಿ ಪಿಕ್ಚರ್ ಅಂದರೆ ಮೆಸೇಜ್ ಕೂಡ ಉಂಟು, ಕಾಮಿಡಿ ಕೂಡ ಉಂಟು, ಎಂಡಿಂಗ್ ಮೆಸೇಜ್ ಒಳ್ಳೆಯದು ಕೊಟ್ಟಿದ್ದಾರೆ. ತುಳು ಪಿಕ್ಚರ್ಗೆ ಹೀಗೆ ಇನ್ನೂ ಕೂಡ ಬರಬೇಕು. ತುಳುನಾಡಿದ ಪಿಕ್ಚರ್ ಎಲ್ಲ ಅಂದರೆ ಎತ್ತರಕ್ಕೆ ಹೋಗಲಿ ಅಂತ ನನ್ನ ಆಸೆ ಅಷ್ಟೇ. ಎಡ್ಡೆ ಮೆಸೇಜ್ ಉಂಡು ಇತ್ತದ ಜನಕ್ಲೆಗೆ. ಗುಡ್, ಥ್ಯಾಂಕ್ ಯು ಸರ್. ಪ್ರೊಫೆಷನ್ ಹತ್ತಿರ್ನ ಆಂಡಲ್ ಒಂಜಿ ಸಿನಿಮಾ ತಿಯರಿ ಬೈದಾರೆ ಮಸ ಸಿನಿಮಾಗಿರ ಸಪೋರ್ಟ್ಲ ಮಲ್ತೊಂದು ಬೈದಾರೆ. ಇನ್ನಿತ್ತು ಡಿಫ್ರೆಂಟ್ ಜಾನರ್ದ ಸಿನಿಮಾ ತೂತ ನಮ್ಮ ಈ ಪ್ಯಾಟರ್ದ ಸಿನಿಮಾ ತುಳು ಚಿತ್ರರಂಗಡ ತೂತುಜ ಇನಿ ಫಸ್ಟ್ ಡೇ ಫಸ್ಟ್ ಶೋ ತೂದು ಬನ್ನ ಇರಿಗೆ ಎಂಚ ಫೀಲ್ ಆಡ್ಸಿ ಅದೇ ಒಂದು ತುಳು ಪಿಕ್ಚರ್ ಪಂಡ ಇರಗೆ ನಮಕ್ ಕಾಮಿಡಿ ಮತ್ತು ಎಕ್ಸ್ಪೆಕ್ಟೇಷನ್ ಇಪ್ಪುಂಡು. ನೆಟ್ ಕಾಮಿಡಿ ಬೊಕ್ಕ ಒಂಜಿ ಸ್ಟೋರಿ ಎಂಚ ಮಲ್ತದ ವಜಪದೇರ್ ಪಂಡ ಈ ಯಂಗ್ ಜನ್ರೇಷನ್ ದಕ್ಕಲು ಅಕಲ್ನ ಇಪ್ಪು ನಂಚಿತ್ನ ಕನ್ಫ್ಯೂಷನ್ ಅತ್ತನಂಡ ಅಕಲ್ಡ ಇಪ್ಪುನ ಡೌಟ್ಲಿನ ಕ್ಲಿಯರ್ ಮಲ್ಪರ ಆ ರೀತಿ ಪೂರ ಸರ್ಕಸ್ ಮಲ್ತೊಂದು ಇಪ್ಪು ಪನ್ಪಣ ಭಾರಿ ಶೋಕ್ ಜನಕ್ಲಿಗೆ ಮುಟ್ಟು ನಂಚಿತ್ನ ಒಂಜಿ ಫಿಲ್ಮು ಭಾರಿ ಎಡ್ಡೆ ಆವಡೊಂದು ನನ್ನಲ ಮಾತ ಜನಕಲ್ ತುಳುದು ಜನಕಲ್ ಬತ್ತೊಂದೇನು ಸಪೋರ್ಟ್ ಮಲ್ಪಡು ನನ್ನಲಾತು ತುಳು ಪಿಕ್ಚರ್ಲು ಬರೋಡು ನಮಕ್. ಅಥರ್ವ ಪ್ರಕಾಶ್ ಅಭಿನಯದ ಭಾರಿ ಪುರ್ಲಗಡ್ಡದ ಪಿಕ್ಚರ್ ನಾನ್ ವೆಜ್ ನೆಟ್ಟು ಪ್ರಕಾಶ್ ತುಮಿನಾಡು ಬೊಕ್ಕ ದೀಪಕ್ ರೈ ಬಾಣಾಜಿ ನವೀನ್ ಟಿ ಪಡಿ ಪುಷ್ಪರಾಜ್
ರೂಪ ವರ್ಕಾಡಿ ಇಸ್ಮಾಯಿ ನಾಯಕ್ ಮಸ್ತ್ ಜನ ಕಲಾವಿದರು ಭಾರಿ ಶೂ ಅಭಿನಯ ಮಾಡ್ತೀರಿ ಅದು ತೊಟ್ಟಿಗೆ ಮೆಸೇಜ್ ಉಂಡು ಮಾತೆಲ್ಲ ತುಲೆ ಆಶೀರ್ವಾದ ಮಕ್ಕಳೇ ಅಥರ್ವ ಪ್ರಕಾಶ್ ಒಂದು ಎಡ್ಡೆ ಬುಳೆ ಪುನಂಚಿನ ಕಲಾವಿದೆ ಸಪೋರ್ಟ್ ಬೋರ್ಡ್ ಮಾತೆಲ್ಲ ನಮಸ್ಕಾರ. ಒಳ್ಳೇದಿತ್ತು ಸರ್, ತುಂಬ ಒಳ್ಳೆಯದಾಯಿತು. ಮೆಸೇಜ್ ಒಳ್ಳೆದಿತ್ತು ಮತ್ತು ಫುಲ್ ಬೋರ್ ಆಗಲಿಲ್ಲ, ಒಳ್ಳೆಯದಾಯಿತು ನೋಡಲಿಕ್ಕೆ. ತುಂಬ ಸಂತೋಷ ಆಯಿತು. ಮತ್ತು ಈ ಸರಿ ಆ್ಯಕ್ಟಿಂಗು ಅಥರ್ವ ತುಂಬ ಒಳ್ಳೆಯದಾಗಿದೆ. ಯಾಕಂದರೆ ಲಾಸ್ಟ್ ಟೈಮ್ ಒಂದು ಎಕ್ಸ್ ಆ್ಯಂಡ್ ಬಾಯ್ ನೋಡಿದ್ವಲ್ಲ, ಅದಕ್ಕಿಂತ ಇದರಲ್ಲಿ ಅವನಿಗೆ ಇನ್ನೂ ಚಾನ್ಸ್ ಜಾಸ್ತಿ ಸಿಕ್ಕಿದೆ. ತುಂಬ ಒಳ್ಳೇದು ಮಾಡಿದ್ದಾನೆ. ಆ್ಯಂಡ್ ಈಚ್ ಆ್ಯಂಡ್ ಎವ್ರಿ ಕ್ಯಾರೆಕ್ಟರ್ ಇಸ್ ಗುಡ್. ಮತ್ತು ಒಳ್ಳೆ ಮೆಸೇಜ್ ಸಹ ಇದೆ ಇದರಲ್ಲಿ. ಅಂದರೆ ಒಂದು ಬಡವ ಹೆಣ್ಣಿಗೆ ತಂದೆ ಮಾಡುವಂಥ ಒಂದು ಅವ್ರು ತೋರಿಸಿದಂಥ ಒಂದು ಹೌದು ಅದು ಒಂದು ಆಗ್ಬೋದು. ಮತ್ತು ಕಡೆಯದಲ್ಲಿ ನಾವು ಯಾರು ಏನು ಮೋಸ ಮಾಡಿದ್ರೂ ಅದು ನಮಗೆ ವಾಪಸ್ ಬರುತ್ತೆ ಅಂತ ಇದರಲ್ಲಿ ಇದೆ. ಇದೊಂದು ಪಾಠ ಎಲ್ಲರಿಗೂ ತಿಳಿಬೇಕು. ಆಮೇಲೆ ನಾನ್ ವೆಜ್ ಅನ್ನೋದು ಹೆಸರೇನು ಉಂಟಲ್ಲ, ಅದರಲ್ಲಿ ಎಲ್ಲರಿಗೂ ಏನು ತಿಳ್ಕೊತಾರೆ ಅಂದರೆ ಏನಪ್ಪ ಇದು ಒಂಥರ ಗಡಿಸಿರ್ಬೋದು, ಬೇರೆ ಭಾವನೆ ಇಲ್ಲವೇ ಇಲ್ಲ. ಅದರಲ್ಲಿ ಎಲ್ಲ ಫ್ಯಾಮಿಲಿ ಒಟ್ಟಿಗೆ ಬಂದು ಎಲ್ಲರೂ ಎಂಜಾಯ್ ಮಾಡುವಂಥ ಎಸ್ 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 ಟೂ ಗುಡ್. ಐ ಆಮ್ ವೆರಿ ಹ್ಯಾಪಿ ಫಾರ್ ಅಥರ್ವ. ಎಡ್ಡೆ ಒಂಜಿ ಮೂವಿ ನಮ್ಮ ತುಳುದಾರ್ಗ್ ಬೊಕ ಮಾತೆರ್ ಕಡೆ ಸಕ್ಸಸ್ ಇದು ಎಂಕ್ಲು ಟ್ರೈಲರ್ ಪುರತು ಎಂಗ್ಲ ಫ್ರೆಂಡ್ಸ್ ಸರ್ಕಲ್ ನಕಲ್ ಪೂರ ಪನೊಂದಿತ್ತೇರು ಪಂಡ ಡಬಲ್ ಮೀನಿಂಗ್ ದ ಸಬ್ಜೆಕ್ಟ್ ಉಪ್ಪು ಡಬಲ್ ಮೀನಿಂಗ್ ದ ಫಿಲ್ಮ್ ಉಪ್ಪಂದು. ಬಟ್ ಆ್ಯಕ್ಚುಲಿ ಅಂಚ ದಾಲೇಜಿ ಇಟ್ ಈಸ್ ಅ ವಂಡರ್ಫುಲ್ ಫಿಲ್ಮ್. ಸೂರಜನ್ನ ಸ್ಕ್ರಿಪ್ಟ್ನ ಇಂಚ ಬರೆತೇರು ಪಂಡ ಪ್ರತಿಯೊರೆಗ್ಲ ತಟ್ಟುಲಕ್ನ ಒಂಜಿ ಸಬ್ಜೆಕ್ಟ್ ಒಂದು ಬೊಕ ಪ್ಲಸ್ ದಾದ ಪಂಡ ಅಥರ್ವ ಪ್ರಕಾಶ್ನ ಆ್ಯಕ್ಟಿಂಗ್ ಆದುಪ್ಪು ಆರ್ ನೆಕ್ಸ್ಟ್ ಆ್ಯಂಡ್ ವೈ ಫಿಲ್ಮ್ ತೂತೆ ಬೊಕ ಮ್ಯಾನ್ ಆಫ್ ದ ಮ್ಯಾಚ್ ಫಿಲ್ಮ್ ತೂತೆ ಅವು ಫಿಲ್ಮ್ ಪೂರ ಕಂಪೇರ್ ಮಲ್ತಂಡ ಒಂದು ಸಿನಿಮಾಡ ಆರು ಎಂಚ ಒಂಜಿ ಡಿಫ್ರೆಂಟ್ ಆದ ಕ್ಯಾರೆಕ್ಟರ್ ಇನ್ವಾಲ್ವ್ ಆವಲಿ ಎಂಚ ಡಿಫ್ರೆಂಟ್ ಆದ ಮಲ್ಪೊಲಿ ಆ ರೋಲ್ ಪಂದು ಒಂದೇ ಆರು ತೋಚ್ಪಾತೇರು. ಅಮೇಝಿಂಗ್ ಆ್ಯಕ್ಟರ್ ಬೊಕ ಸೂರಜ್ ಅಣ್ಣನ ಡೈರೆಕ್ಷನ್ ಐ ಆಮ್ ಅ ಬಿಗ್ ಫ್ಯಾನ್ ಆಫ್ ಇಸ್. ಆರ್ನ ಮಸ್ತ್ ಸಿನಿಮಾ ತೂತೆ ಅನ್ ಬಟ್ ಒಂದು ಸಿನಿಮಾ ಇರು ತೂಯರೆ ಪೋಂಡ ಒಂಜಿ ಕಾಮಿಡಿ ದೊಟ್ಟುಗು ಒಂಜಿ ಎಮೋಷನಲ್ ಎಂಚ ಮರ್ಜ್ ಮಲ್ತದ ಜನಕ್ಲಿಗೆ ತೋಚ್ಪಾವಲಿ ಅವೇನು ಎಂಚಾರಿಗೆ ಜನಕ್ಲಿಗೆ ರೀಚ್ ಮಲ್ಪೊಲಿ ಪಂದು ಅದ್ಭುತವಾದ ತೋಜದೇರು. ಹ್ಯಾಟ್ಸ್ ಆಫ್ ಟು ಹಿಮ್. ಫಸ್ಟ್ ಆಫ್ ಆಲ್ ತುಳು ಸಿನಿಮಾಗು ಒಂಜಿ ಪ್ರಕಾಶಣ್ಣೆ ಕೊರ್ತಿನಂಚಿನ ರೆಡ್ ಫಿಲ್ಮ್ ಚಾಲಿ ಪೊಲಿಲಾವಡು ದಬ್ಬ ದಬ್ಬ ಕೈಸಾವಡು ಅಣ್ಣ ನಾನ್ ವೆಜ್ ಒಂದು ಡಿಫರೆಂಟ್ ಅದು ಕೊರ್ತಿರು ದಯಪನ್ನಾಗ ಯಂಗ್ಸ್ಟರ್ನ ಕಲ ಮನಸ್ಸುಡು ಕೆಲವು ಭಾವನೆ ಉಪ್ಪುಣ ಅವೇನು ವ್ಯಕ್ತಪಡಿಸೋನಂಚಿನ ಆ ಫೀಲಿಂಗನ್ನು ಸಿನಿಮಾ ಮೂಲಕ ಕೊರ್ತೇರು. ಮಸ್ತ್ ರೀತಿದ ಈ ಒಂಜಿ ಮೆಸೇಜ್ ಆವಡು ಒಂಜಿ ಮೆಸೇಜ್ ಬೋತುಂಡು ಅಂಚಾದ ಪ್ರಕಾಶಣ್ಣನ ಒಂಜಿ ಪ್ರಯತ್ನ ತುಳು ಸಿನಿಮಾಗ ಅಗತ್ಯ ಇತ್ತಂಡು. ಒಂಜಿ ತುಳು ಸಿನಿಮಾ ಒಂಜಿ ಡೈವರ್ಷನ್ ದೆತನೋಡು ಈ ತುಳು ಸಿನಿಮಾ ಇಂಚಿನ ಸಿನಿಮಾ ಬತ್ತನ ಮಾತ್ರ ತುಳು ಸಿನಿಮಾ ಡೈವರ್ಷನ್ ದೆತನೋಲಿ ಒಂದೇ ರೀತಿದ ಸಿನಿಮಾ ತೂದು ಬೋರ್ ಆದಪ್ಪು ಅಂಡ ಈ ಸಿನಿಮಾ ಅಥರ್ವ ಪ್ರಕಾಶ್ನ ಆ್ಯಕ್ಟಿಂಗ್ ಸೂಪರ್ ಆತಂಡು. ಸೂರಜನ್ನೆಲ್ಲ ಆತೆ ಬೇತೆ ಬೇತೆ ಫಿಲಿಮೈಲ್ ಎಮ್ಎಲ್ಕ್ ಆವಡು ಇಂಗ್ಲೀಷ್ ಆವಡು ಎಕ್ಕಸಕ್ಕ ಆವಡು ಅಂಚಿನ ಸಿನಿಮಾಡು ಒಂದು ಡಿಫರೆಂಟ್ ಕಾಮಿಡಿ ಕೊರ್ತುಂಡ ಈ ಸಿನಿಮಾಲ ಒಂಜಿ ಕಾಮಿಡಿ ದೊಟ್ಟಿಗೂ ಡಿಫರೆಂಟ್ ಆದ ಕೊರ್ತೇರು. ಭಾರಿ ಶೋಕ್ ಆತನು ಒಂದು ಖಂಡಿತವಾದ ಸಕ್ಸಸ್ ಆಪುಂಡು. ಹೆಡ್ಡೆ ಆಗ್ತದೆ ಒಂಜಿ ಫಿಲ್ಮ್ಡು ಒಂಜಿ ಮನೋರಂಜನೆ ಉಂಡು. ಮಾತೆಲ್ಲ ತುಳು ಬಿತ್ತಾರೆ ಎಡ್ಡೆ ಕಾಮಿಡಿ ಆಗ್ತದೆ ಎಡ್ಡೆ ಮಾತೆಲ್ಲ ತೂವಳಿ ಎಡ್ಡೆ ಉಂಡು ಮಾತ್ರ ತುಳು ಸೂಪರ್ ಅನ್ನಿಸ್ತು. ಅಂದರೆ ನಾವು ತುಳು ಮೂವಿ ಕಾಮಿಡಿ ಮಾತ್ರ ಇರ್ತಾ ಅನಿಸಿದ್ದು, ಬಟ್ ಇದು ಫುಲ್ ಮೆಸೇಜಸ್ ಕೊಟ್ಟಿದ್ದಾರೆ. ಖುಷಿ ಆಯಿತು. ಎಲ್ಲರೂ ಕ್ಯಾರೆಕ್ಟರ್ ಎಲ್ಲರೂ ಇನ್ವಾಲ್ವ್ ಆಗಿ ಒಂದು ಮೆಸೇಜ್ ಒಳ್ಳೆ ಸಿಕ್ಕಿದೆ. ಹಾಗೆ ಬಾರಿ ಶೋಕ್ ಬೈದಿನು ಪಿಕ್ಚರು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಅದು ಕಾತೊಂದಿತ್ತು. ಸೊ ನಾನ್ ವೆಜ್ ನಾನ್ ವೆಜ್ ಎಂಚೊಪ್ಪು ಬಣ್ಣದು ಟೋಟಲಿ ಪೂರ ಫ್ಯಾಮಿಲಿ ಕುಲ್ಲದು ತುಂಬನಂಚಿನ ಪಿಕ್ಚರ್ ಒಂದು. ಸೊ ಕಾಮಿಡಿ ಹಿಡಿದು ಕಂಟೆಂಟ್ ಎಡ್ಡೆ ಇಷ್ಟ ಉಂಟು ಮಸ್ತ್ ಕನೆಕ್ಟ್ ಆಪುಂಡು. ಸೊ ಪ್ರಕಾಶ್ ಸಿಂಹ ಅವಾರ್ಡು ಅಥರ್ವ ಪ್ರಕಾಶ್ ಅವಾರ್ಡು ಸೊ ಹೋಲ್ ಟೀಮ್ ಇನ್ಸ್ ಎಡ್ಡೆ ವರ್ಕ್ ಮಲ್ದೇರು. ಸೊ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲಿ ಥಿಯೇಟರ್ ಬರ್ತದ್ದು ಮೂವಿ ತೂಲಿ. ಸೊ ಸುಮಾರು ವರ್ಷದ ಬಕ್ಕ ತುಳು ಚಿತ್ರರಂಗಡ್ ನನ್ನವರ ಅಭಿನಯ ಮಲ್ದಿನ ಹೀರೋ ನಮ್ಮ ತುಳು ಚಿತ್ರರಂಗಕ್ಕೆ ಬಾಲನಟ ಅದು ಬರ್ತದಿತ್ತೆ ಫುಲ್ ಫ್ಲೆಜ್ಡ್ ತುಳು ಸಿನಿಮಾನ ಕೊರ್ತಿನಂಚಿನ ಹೀರೋ ಅದು ಅಭಿನಯ ಮಲ್ದಿನ ಅಥರ್ವ ಪ್ರಕಾಶ್ ನಮ್ಮೊಟ್ಟಿಗೆ ಇಲ್ಲಿರಿ ಸರ್. ಇನಿ ಶುಕ್ರವಾರದ ಮಾತೆರೆಗ್ಲ ನಾನ್ ವೆಜ್ ತಿನ್ಪಾಯರ್ ಜನಕ್ಲೆ ಎಂಜಾಯ್ ಮಲ್ತೋದಿಲ್ಲ ಎಂಜಾಯ್ ಫೀಲ್ ಈಜೆ ಮಸ್ತ್ ಖುಷಿ ಒಂದುಂಟು ದಯಪಂಡ ಇರು ಪಂಡ್ಲಕ ತುಳುಟನ ಫಸ್ಟ್ ಲೀಡ್ ಅದು ಬರ್ಪನ ಅವಲ ಕಾಮಿಡಿ ಮಾತ ತುಳು ತಕ್ಕಲು ಎಂಜಾಯ್ ಮನ್ಪುನಂಚಿನ ಜಾನರ್. ಸೊ ಥಿಯೇಟರ್ಲ ಮಾತ ತೆಲ್ತು ಎಂಜಾಯ್ ಮಂತು ಇರ್ತಾರೆ. ಸೊ ಅವಂಜಿ ಖುಷಿ ಒಂದುಂಡು. ನಾನಾ ತೂಡು ಎಂಚ ಜನಕ್ಕಲು ನಾನಾತು ಜನ ತೂದು ಎಂಚ ಗೆಂದವಡು ನಿಗಳು ಗೆಂದವಡು ಏನೊಂದುಲ್ಲ ಫೈನಲಿ ಜನಕ್ಲೆ ಎಸ್ಪೆಷಲಿ ಇರುತ್ತೆ ಪ್ರಕಾಶನ ಆಪೋಸಿಟ್ ಮಲ್ಪುನ ಆ ಫೀಲ್ ಎಂಚ ಈಜೆ ಫೀಲ್ ಪೋಡಿಗಿತ್ತು. ಬಟ್ ಅಕುಲ್ ಪೂರ ಮಸ್ತ್ ಲೆಜೆಂಡ್ಸ್ ಆತ್ ಪೂರ್ಲ ಆ್ಯಕ್ಟ್ ಮನ್ಪೇರು. ಸೊ ಅವು ಇಂಕ ಆ್ಯಕ್ಚುಲಿ ಮಸ್ತ್ ಪ್ಲಸ್ ಅಂಡ್ ಇತ್ತೆ ಇನ್ ಕೇಸ್ ತಪ್ಪು ಮಂದ ನಾರೇ ಪಂತ ಇಂಚವಾನ್ ಪಂಚವಾನ್ಪು. ಸೊ ಅವು ಪೂರ ಇನ್ಪುಟ್ಸ್ ಪೂರ ಕೊರೊಂದಿತ್ತಾರೆ. ಸೊ ಅವೇ ಮಸ್ತ್ ಜಾಲಿಡ್ ಖುಷಿ ಇಟ್ಟು ಬಂದಿನ ಪಿಕ್ಚರ್ ನಿಕ್ಲೆಗ್ಲ ಜಾಲಿ ಆಡೋಣ ಥಿಯೇಟರ್ ಬತ್ತೂಲೆ ನಾನ್ ವೆಜ್ 99 rupees ಮಾತ್ರ. ಎಡ್ಡೆ ಫಿಲ್ಮ್ ಆತ ತೂಲಿ ಒಂಜಿ ಫುಲ್ ಮೀಲ್ಸ್ ಕಾಮಿಡಿ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಆಪುಂಡು ಆ್ಯಂಡ್ ಮಸ್ತ್ ಎಡ್ಡೆ ಉಂಡು. ಟು ಬಿ ಫ್ರ್ಯಾಂಕ್ ಪೇರೆಂಟ್ಸ್ ನಾವೀಗ ಪೇರೆಂಟ್ಸ್ ಸ್ಥಾನದಲ್ಲಿದ್ದೇವೆ. ಸೊ ಮಕ್ಕಳಿಗೆ ಖಂಡಿತವಾಗಿ ತೋರಿಸಲೇಬೇಕು. ನಾವು ಮೂವಿ ತೋರಿಸಬಾರ್ದು ಹೇಳ್ತಾರೆ ಮಕ್ಕಳಿಗೆ. ಬಟ್ ಈಗಿನ ಸಿಚುವೇಷನಲ್ಲಿ ಈಗೆಲ್ಲ ಮಕ್ಕಳು ಸೋಷಿಯಲ್ ಮೀಡಿಯಾ ನೋಡಿಕೊಂಡು ಅದನ್ನ ನೋಡ್ಕೊಂಡು ಬೆಳೆಯುವಂಥ ಒಂದು ಕಾಲಘಟ್ಟ. ಈಗಿನ ಒಂದು ಮಕ್ಕಳ ಮನಸ್ಥಿತಿನ ಅರ್ಥ ಮಾಡಿಸ್ಕೊಳ್ಳಿಕ್ಕೆ ಈ ಸಿನಿಮಾ ಖಂಡಿತವಾಗಿ ನೋಡಲೇಬೇಕು. ಪ್ರತಿಯೊಬ್ಬ ಕಲಾವಿದರು ಕೂಡ ಅವರ ದಿ ಬೆಸ್ಟ್ ಕೊಟ್ಟಿದ್ದಾರೆ.
ಕನ್ನಡ ಸಿನಿಮಾ ಇಂಡಸ್ಟ್ರಿ ಇನ್ನೂ ಬೆಳೆಸ್ತಾ ಇದ್ದಾರೆ ಕಲಾವಿದರು. ಜಾಗತಿಕ ಮಟ್ಟದಲ್ಲಿ ಹೆಸರು ಮಾಡಬೇಕು. ತುಂಬ ಚೆನ್ನಾಗಿದೆ ಮೂವಿ. ನೀವು ಡೆಫಿನೆಟ್ಟಾಗಿ ಸಿನಿಮಾ ನೋಡಿಲ್ಲ ಅಂದರೆ ಬಂದು ನೋಡಲೇಬೇಕು. ಥ್ಯಾಂಕ್ ಯು. ತುಂಬ ಚೆನ್ನಾಗಿದೆ ಮೂವಿ, ಅದು ಎಲ್ಲರೂ ನೋಡಬೇಕು. ಪರ್ಟಿಕ್ಯುಲರ್ಲಿ ಪೇರೆಂಟ್ಸ್ ಮಕ್ಕಳನ್ನ ಯಾವ ಥರ ಬೆಳೆಸಬೇಕು ಅದು ಚೆನ್ನಾಗಿ ಮೆನ್ಷನ್ ಮಾಡಿದ್ದಾರೆ, ಚೆನ್ನಾಗಿದೆ. ನಾನ್ ವೆಜ್ ಸ್ವಲ್ಪ ತರ್ಮಗ್ ಒಂದೇ ಬಾಯ್ ಅಂಗಾಯಿನಿ ನಾನ್ ವೆಜ್ ತಿನ್ಕಂದು ಪ್ಯೂರ್ ವೆಜ್ ಕೊರಿಯರ್ ಗೊತ್ತಾಂಡೆ ಒಂಜಿ ಮನಸ್ಸಿಗೆ ಮಸ್ತ್ ಆ ಟಚ್ ಮಂದಿದ್ದೇರು ಕಂಟೆಂಟ್ ದೊಟ್ಟಿಗೆ. ಡೈರೆಕ್ಷನ್ ಒಂದು ನೀಟ್ ಆತ ನಿಂಗೆ ಮಸ್ತ್ ಖುಷಿ ಅಂಡ್ ಎತ್ತಿ ಎಂಜಾಯ್ ಮಂತದ್ದು ತೆಲ್ತಾನ ಫಸ್ಟ್ ಆಫ್ ಒಂಜಿ ಬೇತನಿತ್ತು ಲೋಕ ನಮ್ಮ ಇಂಟರ್ವೆಲ್ಗೆ ನಮ್ಮ ಪಿದಾಯಿ ಬತ್ತ ನೆಕ್ಸ್ಟಿಗೆ ದಾದಾ ಪನ್ಪುನೆಲ್ಲ ಥಿಂಕ್ ಮಂತಿಸಿ ಒಂಜಿ ಅಟ್ಲೀಸ್ಟ್ ಮಂದಿತ್ತುಂಡಲ್ಲ ಓಕೆ ಈ ಪ್ಯಾಟರ್ನ್ ಪೂ ಒಂದೆಂದಿತ್ತ ಬಟ್ ಅವಳು ಕಂಪ್ಲೀಟ್ ಟರ್ನ್ ಓವರ್ ಅಂಡ್ ಸ್ಟೋರಿ ನಮಗೆ ಏರೇನೋ ತೋಚ್ಪದು ನೆಕ್ಸ್ಟ್ ಸೆಕೆಂಡ್ ಆಫ್ ಇಟ್ ಏರ್ನ ಕಥೆಯನ್ನು ಪನೊಂದುಲ್ಲೇರ ಅವು ರಡ್ಡನ್ನು ಮಿಕ್ಸ್ ಆಫ್ ಮಂತದು ಕೂಡ ದಾದ ಮಂತಿನ ತಪ್ಪು ಅರಿವಾಪು ನಂಚಿತ್ತಿನುಂಡದೆ ಅವು ಮತ್ತು ನೆಕ್ಸ್ಟ್ ಲೆವೆಲ್ ಇಂಚಿತ್ತಿನ ರೈಟಿಂಗ್ ತೂಳು ಇಂಡಸ್ಟ್ರಿಡ್ ನನ್ನಲಾತ್ ಬರೋಡು ಇಂಚಿತ್ತಿನ ರೈಟಿಂಗ್ ದ ಸಿನಿಮಾ ಒಂಜಿ ನೀಟ್ ಪ್ಯಾಟರ್ನ್ ಇತ್ತುಂಡು. ಬೊಕ್ಕ ಸೂರಜ್ ಶೆಟ್ಟಿ ಸರ್ ನಂತು ಪನ್ರಜ್ಜಿ ಎಕ್ಕಸಕ ಪಿಲಿಬೈಲಯಮ್ಮನಕ್ಕಂತೂ ಸೂಪರ್ ಡೂಪರ್ ಇಟ್ಟು ಕೊಡ್ತೇರು ಅಂಚ ಉಂದುಲ ಐದು ಮಲ್ಲ ಇಟ್ಟಾವಡಂದು ಕೇನೋ. ಥ್ಯಾಂಕ್ ಯು. ಯಾಂತಿನ ಪ್ರಕಾರ ಸುಮಾರು ಒಂಜಿ 10 ಎನ್ಮ ವರ್ಷದ ಇಂಚಿ ಡಿಫ್ರೆಂಟ್ ಜಾನರ್ದ ಸಿನಿಮಾ ಬೋರ್ಡು ಪನದಿತ್ತ ಬಟ್ ಕೊರ್ಪಿನೇಟ್ ಸುಮಾರು ಜನ ಫೇಲ್ ಆದಿತ್ತೆ. ಈ ಸರ್ತಿ ಒಂದು 100% ಸಕ್ಸಸ್ ಆಪನ್ ಎನ್ನ ಥಾಟ್ ಒಂಜಿ ಡೆಫಿನೆಟ್ಲಿ ದಾದ ಬಂಡ ಸಕ್ಸಸ್ ಒಂಜಿ ತುಳು ಸಿನಿಮಾ ಬೇತೆ ಬೇತೆ ಒಂಜಿ ಸಿನಿಮಾಗ ಒಲ್ತುರ್ದು ಮಾತ ಸೋರ್ಸ್ ಉಪ್ಪುಂಡತೆ ಕಾಸು ಬರ್ರೆ ಅಂಚನೆ ತುಳು ಸಿನಿಮಾಗ ಒಂಜಾತ್ ಕೆಲವು ಕೋಟಿ ಹಿಡ್ದು ಸೋರ್ಸ್ ಉಂಡು ಕಾಸು ಬರ್ಪುನ ಅಂಚಿತ್ತಿನ ಮಾತ ಪ್ಲೇಸ್ ಹಿಡ್ದಿಲ್ಲ ಕಾಸು ಬರ್ಪುನ ಸೋರ್ಸ್ ಈ ಸಿನಿಮಾ ಅವೇನು ಮನ್ಪುಂಡಂದು ಎನ್ನೊಂಜಿ ಒಪಿನಿಯನ್ ಬೊಕ್ಕ ಜನಕ್ಕಲು ಟಾಕೀಸ್ಗೆ ಬತ್ತದು ಒಂದು ಸಿನಿಮಾನ ತೂವಡೆ ದಾಯ ಪಂಡ ಸ್ವಲ್ಪ ತೊರ್ಮಕ್ ಕೊರ್ದು ನಿಕ್ಲೆಗ್ ಲೆತ್ತೊಂದುಲ್ಲೇರ್ ಅಂದು ಪನ್ನಾಗ ಇಂಚಿನ ಸಿನಿಮಾನ ಮಿಸ್ ಮನ್ಪೋಚಿ ದಾಯ ಪಂಡ ಸ್ವಲ್ಪ ರೂಪಾಯಿಗೆ ಒಂದು ಮಸ್ತ್ ಕಮ್ಮಿಡ ನಿಕ್ಲೆಗ್ ಒಂದು 200 ರೂಪಾಯಿಗೂ ಕೊರ್ಪುನ ಚಿತ್ತಿನ ಟಿಕೆಟ್ನ ಸ್ವಲ್ಪ ತೊಂಬಗ್ ಖಾಲಿ ಮನಿದರು ಪಡತ್ತು ಸಿನಿಮಾನೇ ನಿಕ್ಲೆಗ್ ಅಂಚ ಕೊರ್ಪೇರು ಒಂಜಿ ಎಡ್ಡೆ ರೀತಿದ ಸಿನಿಮಾನು ಎಡ್ಡೆ ಲೆವೆಲ್ದ ಸಿನಿಮಾನು ಸ್ವಲ್ಪ ತೊಂಬಗ್ ಕೊಡ್ತೇರು ಅಂಚ ಅದು ಒಂದೇನು ಮಿಸ್ ಮನ್ಪೋಚೇರ್ಲ ದಯ ಮಂತದು ಟಾಕೀಸ್ಗೆ ಬರ್ತದೆ ಸಿನಿಮಾ ಅಂತೂಲೆ ಸುಮಾರು ತುಳು ಸಿನಿಮಾ ಅಭಿನಯ ಮಾಡ್ತದೆ ಜನಕ್ಲ ಮನಸ್ಸಿಗೆ ಎಂದಿನ ಜನ ಪೃಥ್ವಿ ಅಂಬರ್ ಪಂಡ ಇತ್ತ ಬುಲ್ಡಾಗ್ ದ ಡೈರೆಕ್ಟರ್ ಮೇರಿ ಫಸ್ಟ್ ಆಫ್ ಆಲ್ ದ ಬೆಸ್ಟ್ ಬುಲ್ಡಾಗ್. ಥ್ಯಾಂಕ್ ಯು ವೆರಿ ಮಚ್. ಎಲ್ಲರ್ದಿಂಚಿ ನನ್ನ ಫ್ರೆಂಡ್ ಅದು ಇತ್ತಿನ ಎಂಕ್ಲ ಮಾತ ಪ್ರೀತಿದ ಬಾಲೆ ಅಥರ್ವ ಇನ್ಯಾರ ಪರ್ಫಾರ್ಮೆನ್ಸ್ ಬಿಗ್ ಸ್ಕ್ರೀನ್ ಮಸ್ತ್ ವರ್ಷದ ಬಕ್ಕ ತೋಂದುಲ್ಲಾರ ಅಂತೆ ಎಂಚ ಫೀಲ್ ಆಯ್ತು ಸರ್. ಖುಷಿ ಉಂಡು ಎಂಕ್ ಅಥರ್ವೆ ಯಾಪಲ ಇಷ್ಟ ಪಿಂದೆ ಬಣ್ಣ ಪ್ಯೂರ್ ಹಾರ್ಟ್ ಅರ್ನ ಪೊಪ್ಪ ಪ್ರೊಡ್ಯೂಸರ್ ಅನ್ನಲ್ಲ ಅರ್ನ ಪ್ರೊಡ್ಯೂಸರ್ ನಂಚಿನ ಆತ್ಪುರ ಮಲ್ಲಾತಿಗೆ ತೋಜಾಂದಿ ನಂಚಿನ ಅದ್ಭುತವಾದ ಕಲಾವಿದೆ ಪ್ಯೂರ್ ಹಾರ್ಟ್ ಯಾಪಲ ಕಲಾವಿದರಿಗೆ ಉಪ್ಪೊಡು ದಯಪಂಡ ಆ ಇನೋಸೆನ್ಸ್ ಸ್ಕ್ರೀನ್ ತೋಜುಂಡು ಆಡಿಯನ್ಸ್ ಕನೆಕ್ಟ್ ಆಪಿನ ಆ ಇನೋಸೆನ್ಸ್ಗೆ ಸೊ ಅಥರ್ವಾಡ ಅವು ಉಂಡು ಪ್ರತಿ ಕ್ಯಾರೆಕ್ಟರ್ನ ಬಾರಿ ಪೊರ್ಲುಡ್ ಪ್ಲೇ ಮನ್ಪೇರು ಈ ಫಿಲ್ಮ್ಡ್ಲ ಬಾರಿ ಪೊರ್ಲುಡ್ ಪ್ಲೇ ಮಂದೇರು ಮಸ್ತ್ ಖುಷಿ ಅಂಡು ನಾನ್ ವೆಜ್ ಆಯ್ತಾ ಟ್ರೈಲರ್ ಆವಡು ಪೋಸ್ಟರ್ ಆವಡು ಪೂರ ತೂನಾಗ ಒಂಜಾತ ಒಂದು ಇಂಚ ಮಾರ ನಾನ್ ವೆಜ್ ಇಂಚ ಪೂರ ಟೈಟಲ್ ತಿತ್ತೇರು ಬೊಕ್ಕ ಬುಡ್ಪಿನಂಚಿನ ಟೀಸರ್ ಬರೋ ಒಂಚೂರು ಬೇತೆ ಟೈಪ್ ಉಂಡು ಬಟ್ ನಿಜವಾದ ಮನ್ಪೆ ಪ್ರತಿ ಫ್ಯಾಮಿಲಿಗೆ ಪ್ರತಿ ಯಂಗ್ಸ್ಟರ್ಗೆ ಪ್ರತಿ ಊರಿಲ ತೂವಡ ಎನ್ನಂಚಿನ ಸಿನಿಮಾ ಆ್ಯಂಡ್ ಪ್ರತಿ ಊರಿಲ ಸಿನಿಮಾ ತೂಯಿ ಬೊಕ್ಕ ಅಕಲ್ನ ಜೀವನಡು ಒಂಜಾತ್ ಬದಲಾವಣೆ ಆಯ್ತು ಪಂಡಿಗೆನ್ವೆ ದೇವಣ್ಣ ಆತ್ ಪೊರ್ಲು ರೈಟಿಂಗ್ ನೆಟ್ಟುಂಡು ಸೂರಜ್ ಶೆಟ್ಟಿ ನಿಜವಾದ್ಲ ಅಂಚಿನ ಎಲ್ಲೆಲ್ಲ ನುವಾನ್ಸನ್ಸ್ ಪತ್ತದ ಮನ್ಪುನಂಚಿನ ಅದ್ಭುತమైన ಬರಹಗಾರರು ಎಂಕ್ಲ ಬಾರಿ ಇಷ್ಟ ಎಂಕ್ಲ ಮಲ್ಲ ಹಿಟ್ಟು ಕೊಡ್ತೀನಿ ಅಂಚಿನ ನಿರ್ದೇಶಕರು ಆ್ಯಂಡ್ ಕೋಸ್ಟಲ್ ಫಿಲ್ಮ್ ಇಂಡಸ್ಟ್ರಿದ ಸ್ಟಾರ್ ಡೈರೆಕ್ಟರ್ ಏರ್ ಬಂಡ ಕೆ ಸೂರಜ್ ಶೆಟ್ಟಿ ನೋ ಡೌಟ್ ಐಟ್ ಸೊ ಈ ಒಂದು ಫಿಲ್ಮ್ ನಿಜವಾದ್ಲ ಎಂಕ್ ಮಸ್ತ್ ಖುಷಿ ಅಣ್ಣ ಒಂಜಿ ಎಲ್ಲಿಯ ವಿಷಯ ಅವೇನು ಭಾರಿ ಎಡ್ಡೆಡ್ ಡೀಲ್ ಮಂದಿರ ಆ್ಯಂಡ್ ಪ್ರಕಾಶ್ ತುಮಿನಾಡ್ ಸರ್ ನಮ್ಮ ಕೋಸ್ಟಲ್ ರೋಡ್ ಫಿಲ್ಮ್ ಇಂಡಸ್ಟ್ರಿ ಹಿಡ್ದು ಕನ್ನಡ ಇಂಡಸ್ಟ್ರಿಗೆ ಇದನ್ನ ಇಂಡಿಯನ್ ಫಿಲ್ಮ್ ಇಂಡಸ್ಟ್ರಿಗೆ ಒಂಜಿ ಮಲ್ಲ ಕೊಡುಗೆ ಅಂತ ಬನ್ನಲಿ ಅವ್ರನ್ನ ಆ್ಯಕ್ಟಿಂಗ್ ರೇಂಜ್ ಬೇತೆ ಲೆವೆಲ್ ಉಂಡು ಅವೇನು ಎಕ್ಸ್ಪ್ಲೋರ್ ಮಾಡ್ಬೋದು ಮಸ್ತ್ ಜನ ಮಸ್ತ್ ಬೇತೆ ಫಿಲ್ಮ್ ಮೇಕರ್ಸ್ನಕ್ಕೆಲ್ಲ ಸೂರಜ್ ಶೆಟ್ಟಿ ಟೈಟ್ ಮಂದಿರು ಆರು ಭಾರಿ ಪೂರ್ಲು ಆ್ಯಕ್ಟ್ ಮಂದಿರ ಮುಂಜಿ ಎಲ್ಲೆಲ್ಲ ನುವಾನ್ಸನ್ಸ್ ಪೂರ ಮಂತಿನ ತೂದು ಎಂಕ್ ಶಾಕ್ ಅಂಡ್ ಬಣ್ಣ ಅಂಚಿನ ಒಂದು ಅದ್ಭುತವಾದ ಕಲಾವಿದೆ ಪ್ರಕಾಶನ್ನೇ ಅರೆಗಿಂಚಿನ ಮಸ್ತ್ ಕ್ಯಾರೆಕ್ಟರ್ಸ್ ತಿಕ್ಕೊಡು ಬಂದೆ ಆಶೆ ಆ್ಯಂಡ್ ಸ್ಪೆಷಲಿ ಮಾತ ಫ್ಯಾಮಿಲಿ ತೂವಡ ನಂಚಿನ ಸಿನಿಮಾ. ನಮಗೆ ಕ್ವಶನ್ ಇತ್ತು ಈರ್ಲ ಪೇರೆಂಟ್ ಬೀಂಗ್ ಅ ಪೇರೆಂಟ್ ಹೌ ಇದು ನೆಕ್ಸ್ಟ್ ಜನರೇಷನ್ ನಮ್ಮ ದಾದ ಕಲ್ಪ ಅತ್ತೆ ಕ್ರೂಷಲಿ ಇಟ್ ಒಂಜಿ ಯಂಗ್ ಏಜ್ಡ್ ಮಸ್ತ್ ವರ್ಷನ ನಮ್ಮ ಕೆಲವೊಂಜಿ ರೀಸನ್ಗೆ ವೇಸ್ಟ್ ಮಂತನ್ವ ಸೊ ಅಂಚಿನಕ್ಲು ಈ ಸಿನಿಮಾ ತೂವಡೆ ದೇಪಂಡ ಬೊಕ ಪ್ರತಿ ಫ್ಯಾಮಿಲಿ ತೂವಡು ಫ್ಯಾಮಿಲಿ ಪಂಪಿನ ಒಂಜಿ ಎಲ್ಲಿಯ ಯೂನಿಟ್ ಏತ್ ಇಂಪಾರ್ಟೆಂಟ್ ಓರಿಯನ ಲೈಫ್ ಸಕ್ಸಸ್ ಪಂಡ ಎಂಚಿನ ರಿಯಲ್ ಸಕ್ಸಸ್ ಪಂಡ ಎಂಚಿನ ಬೊಕ ಫ್ಯಾಮಿಲಿ ಲೈಫ್ ಪಂಡ ಎಂಚಿನ ಲವ್ ಪಂಡ ಎಂಚಿನ ಅವೇನು ಪೂರ ನಮ್ಮ ನಿರ್ದೇಶಕರು ಭಾರಿ ಪೂರ್ಲುಡು ಎಂಕ್ ಅವು ಖುಷಿ ಆಯ್ತು ಬಂಡ ಸಿ ಎಂಟರ್ಟೈನ್ಮೆಂಟ್ ಈಸ್ ಎಂಟರ್ಟೈನ್ಮೆಂಟ್ ಫೈನ್ ಬಟ್ ಐತೊಟ್ಟಿಗೆ ಇಂಚಿನ ಒಂಜಿ ಭಾರಿ ಒಂಜಿ ಗಂಭೀರವನ ವಿಷಯನ ಈತ್ ಪೊರ್ಲುಡು ಪಂಡಿರದೆ
ಅವು ಒಂಜಿ ನಿರ್ದೇಶಕನ ಶಕ್ತಿನ ಪನೊಲಿ. ಸೊ ಕೇಶ್ವರ ಶೆಟ್ರಿಗೆ ಅನ್ ಕಂಗ್ರ್ಯಾಚುಲೇಷನ್ ಪನ್ಪೆ. ನಾನ್ ವೆಜ್ ಒಂಜಿ ಅದ್ಭುತವಾದ ಸಿನಿಮಾ ಮಾತಾಕಲ ಬತ್ತುತುಲೆ.